ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ಕೋಟ ಶ್ರೀನಿವಾಸ ಪೂಜಾರಿ ಈ ಪುದರ್ ಕೇಟ್ನಗನೆ ಒಂಜಿ ಸರಳ ವ್ಯಕ್ತಿತ್ವದ ಒಂಜಿ ನರಮಾನಿ ಕಣ್ಣೆದುರು ನಮಕ್ ತೋಜಿಬೇರು ಅಂದು ಬಂಧುಲೆ. ಈ ಜನ ಆತು ಒಂಜಿ ಸರಳ ವ್ಯಕ್ತಿತ್ವದಾರು. ಬಂಧುಲೆ, 7ನೇ ಕ್ಲಾಸ್ ಕಲ್ತದು ಗ್ರಾಮ ಪಂಚಾಯತ್ ಸದಸ್ಯ ಆದು ಅಲ್ಪರ್ದು MP ಓಟುದ ಟಿಕೆಟ್ಗೆ ಬಾಜನರಾಯಿ ನಂಚಿತ್ತಿನ ಕೋಟ ಶ್ರೀನಿವಾಸ ಪೂಜಾರಿಲೆನ ಒಂತೆ ಕತೆ ತೂಕ. ಬಂಧುಲೆ, 1959 ನವೆಂಬರ್ ತಿಂಗಳು 15ನೇ ದಾನಿ ಇಂಬೇರು ಉಡುಪಿದ ಕೋಟ ತಟ್ಟು ಪಂಪನ ಜಾಗೆಡು ಪುಟ್ಟು ಬೇರು. ಇಂಬೇರ್ನ ಅಪ್ಪ ಅಣ್ಣಯ್ಯ ಪೂಜಾರಿ ಪಂದು, ಅಂಚನೆ ಅಮ್ಮ ಲಚ್ಚಿ ಪೂಜಾರಿ. ಮುಗುಲೆನ ಮೂಜಿ ಜೋಕುಲೆನೆಡು ಶ್ರೀನಿವಾಸ ಪೂಜಾರಿಲು ಕಡೆ ತಮಗೆ ಮುಗುಲು ಬಾರಿ ಬಡಪತ್ತದ ಕುಟುಂಬದಕ್ಕಳು. ಅಂಚಾದು 7ನೇ ಕ್ಲಾಸ್ಡು ಓದುನೇನು ಉಂತಾದು ಅಂಗಡಿಡು ಬೇಲೆಗೆ ಸೇರ್ಬೇರು. ಅಂಚನೆ ಅವೇ ಪೊರ್ತುಡು ಗೌರ್ನಮೆಂಟ್ದ ಒಂತೆ ಬೆನ್ನಿ ಮಲ್ಪುನ ಜಾಗೆ ಮುಕಲೆಗೆ ತಿಕ್ಕೊಂಡು ಐರ್ದು ಬುಕ್ಕ ಅಂಗಡಿದ ಬೇಲೆನು ಬುಡ್ದು ಬೆನ್ನಿ ಪಂಡ ಕೃಷಿ ಮಲ್ಪುನ ಬೇಲೆನು ಮಲ್ಪುವೆರು. ಅಂಚನೆ ಪನ್ಲೆಕ ಇತ್ತೆಗ್ಲ ಕೃಷಿತ್ತ ಬೇಲೆ ಮಲ್ತೊಂದಿಪ್ಪುವರಿಗೆ. ಅಂಚನೆ ಬಂಧುಲೆ, 7ನೇ ಕ್ಲಾಸ್ ಕಲ್ತದಿತ್ತಂಡಲ ನ್ಯೂಸ್ ಪೇಪರ್ಡು ಜನಕ್ಕುಲೆನ ಸಮಸ್ಯೆಲೆನು ಬರೆಪುನ ಒಂಜಿ ಅಂಕನೆ ಕಾರ್ಯ ಆದಿತ್ತೆರು. ಮುಂಗಾರು ಪತ್ರಿಕೆ ಪಂಪುನ ಪೇಪರ್ಡು ಮೈನ್ ಅಂಕನೆ ಕಾರ್ಯ ಆದು ಬೇಲೆ ಮಲ್ಪುವೆರು. ಅಂಚ ಆ ಪೊರ್ತುಡು ಪೇಪರ್ ದಕ್ಲು ಪಂಪೆರಿಗೆ ನಿಕ್ಲು ಖಾಲಿ ಬರೆಪ್ಪುನ ಮಾತ್ರ ಅತ್ತು ಐಕ್ ಸಂಬಂಧಪಟ್ಟನ ಒಂತೆ ಫೋಟೋಕ್ಲೆಲ್ಲ ಕೊರಡು ಪಂದು ಅಂಚ ಈ ಪೂಜಾರ್ಲು ಒಂಜಿ ಕ್ಯಾಮರಾ ದೆಪ್ಪುವೆರು. ಅಂಚನೆ ಐತ ಶೂಟಿಂಗ್ಲ ಕಲ್ಪುವೆರು. ಬಂಧುಲೆ, ಅಂಚನೆ ಒಂಜಿ ಸ್ವಾತಿ ಪಂಪುನ ಬುದರ್ಡು ಸ್ಟುಡಿಯೋನೇ ಸ್ಟಾರ್ಟ್ ಮಲ್ಪುವೆರು. ಹೊರ ಕೋಟಾಡು ಕ್ರಿಕೆಟ್ ಇಪ್ಪುಂಡು. ಅಂಚ ಐನು ಉದ್ಘಾಟನೆ ಮಲ್ಪೆರಾಗ ಹಿರಿಯ ಸಾಹಿತಿ ಐನ ಶಿವರಾಮ ಕಾರಂತೇರು ಬರ್ಪೇರು. ಅಂಚ ಅಲ್ಪ 6 ಬ್ಯಾಟ್ ಪತ್ತದು ಉಂತುನ ಫೋಟೋನು ದೆಪ್ಪುವೆರು ಈ ಪೂಜಾರ್ಲು. ಅಂಚ ದೆತ್ತಿನ ಫೋಟೋ ಆ ಪೊರ್ತುಡು ಭಾರಿ ವೈರಲ್ ಆಪುಂಡುಗೆ. ಈತು ಪೂರ ಬೇಲೆ ಮಲ್ತೊಂದಿತ್ತಂಡಲ ಪೂಜಾರ್ಲು ಮಾತ್ರ ಜನಕ್ಕುಲೆನ ಸಮಸ್ಯೆನು ಮಾತ್ರ ಬುಡೊಂದಿಜ್ಜಾಂಡು ಐಕ್ ಹೋರಾಟ ಮಲ್ತದಾಂಡಲ ನ್ಯಾಯ ತಿಕುಲೆಕ ಮಲ್ತೊಂದಿತ್ತೇರು. ಇಂಚನೆ ಜನಕ್ಕುಲೆನ ಬೇಲೆ ಮಲ್ತೊಂದಿತ್ತನ ಪೂಜಾರ್ಲೆಗ್ BJPಡು ಒಂತೆ ಪುದರ್ ಇತ್ತಂಡು. ಅಂಚಾದು 1993 ಗ್ರಾಮ ಪಂಚಾಯತಿದ ಸದಸ್ಯ ಆದು ಬೇಲೆ ಮಲ್ಪೇರು. ಅಂಚನೆ 1996 ತಾಲೂಕು ಪಂಚಾಯತಿದ ಸದಸ್ಯ ಆದು ಬೇಲೆ ಮಲ್ಪೇರು. ಅಂಚನೆ ಬಂಧುಲೆ, 2006 ಜಿಲ್ಲಾ ಪಂಚಾಯತಿದ ಮೆಂಬರ್ ಆಪೇರು. ಅಂಚನೆ ಬಂಧುಲೆ, ಈ ಪೊರ್ತುಡು ತಾಲೂಕು ಪಂಚಾಯತಿದ ಸದಸ್ಯರ ನಕ್ಲೆನ ಸಂಬಳನು ಜಾಸ್ತಿ ಮಲ್ಪುನ ಲೆಕ್ಕ ಮಲ್ಪುಬೇರು ಈ ಪೂಜಾರರು. ಅಂಚನೆ ಬಂಧುಲೆ, ಶಿವರಾಮ ಕಾರಂತ ಹುಟ್ಟೂರು ಪ್ರಶಸ್ತಿ ಪಂಪುನ ಒಂಜಿ ಗೌರವ ಪ್ರಶಸ್ತಿನು ಉಂಡು ಮಲ್ಪುವೆರು. ಅಂಚನೆ ಐನು ಏರು ಮಾತ ಎಡ್ಡೆ ಬೇಲೆ ಮಲ್ಪುವೆರು. ಅಂಚಿನಗ್ಲೆಗೆ ಒಂಜಿ ಗೌರವದ ಸೂಚಕವಾದ ಕೊರ್ಪೇರು. ಅಂಚನೆ 2009 ರಾಜ್ಯ BJPದ ಹಿಂದುಳಿದ ವರ್ಗದ ಮೋರ್ಚಾ ಅಧ್ಯಕ್ಷೆ ಆಯರು. ಅಂಚನೆ 2012 ಜಗದೀಶ್ ಶೆಟ್ಟರ್ CM ಆದಿ ಇಪ್ಪುನ ಪೊರ್ತುಡು ಬಂದಾರು ಬುಕ್ಕ ಒಳನಾಡು ಸಾರಿಗೆದ ಸಚಿವೆ ಆಪೇರು. ಬಂಧುಲೆ, ಮುಜರಾಯಿ ಇಲಾಖೆಡ್ಲ ಸಚಿವ ಆದು ಬೇಲೆ ಮಲ್ಪುವೆರು ಈ ಪೂಜಾರ್ಲು. ಅಂಚನೆ ಮೀನುಗಾರಿಕೆ ಇಲಾಖೆದ ಸಚಿವ ಆದು ಬೇಲೆ ಮಲ್ಪುವೆರು. ಅಂಚನೆ ಹಿಂದುಳಿದ ವರ್ಗಗಳ ಕಲ್ಯಾಣ ಇಲಾಖೆ ಬುಕ್ಕ ಸಮಾಜ ಕಲ್ಯಾಣ ಇಲಾಖೆದ ಸಚಿವ ಆದಲ ಬೇಲೆ ಮಲ್ಪುವೆರು. 7ನೇ ಕ್ಲಾಸ್ ಕಲ್ತದು ದಾಲ ದುಡ್ಡು ಖರ್ಚು ಮಲ್ಪಂದೆ ಓಟುಡು ವಿನ್ ಆಯ್ನಾರು ಪಂದು ಜಿಲ್ಲಾಧಿಕಾರಿ ನಗಲೆ ಪೂಜಾರ್ಲೆನು ಪುಗಾರ್ದೇರು. ಸದನಡು ಏರು ಪ್ರಶ್ನೆ ಕೇಂದ್ರಲ ರಪ್ಪ ಉತ್ತರ ಕೊರ್ಪುನ. ಅಂಚನೆ ಸದನಡು ಪ್ರಶ್ನೆ ಕೇಂದ್ರಡು ಪೂಜಾರ್ಲು ನಂಬರ್ 1 ಆಂಡಲ 2021 ಒಂಜಿ ಭ್ರಷ್ಟಾಚಾರ ಆರೋಪ ಆಪುಂಡು. ಆಜಿಕೋಟಿದ ಇಲ್ಲು ಕಟ್ಟೊಂದುಲ್ಲೆರು ಪಂಡುದು ಸೋಷಿಯಲ್ ಮೀಡಿಯಾಡು ವೈರಲ್ ಆಪುಂಡು. ಆಂಡ ಐಕ್ ಆಜಿಕೋಟಿ ಅತ್ತು 10 ಲಕ್ಷದ ಇಲ್ಲು ಕಟ್ಟೊಂದುಲ್ಲಾಯಿನ ಪಂಡುದು ಐತ ಪೂರಾ ದಾಖಲೆಲ್ನ ತೋಜ್ಪಬೇರು ಪೂಜಾರ್ಲು. ಅಂಚನೆ ಬಂಧುಲೆ, ಲೋಕಾಯುಕ್ತ ಇಲಾಖೆಗೆ ಆರೇ ಒಂಜಿ ಲೆಟರ್ ಬರೆದು ಎನ್ನ ಮಿತ್ತು ಅಪವಾದ ಉಂಡು ಐನು ತನಿಖೆ ಮಲ್ಪಲೆ ಪಂಡುದು ಲೋಕಾಯುಕ್ತ ಇಲಾಖೆಗೆ ಕೊರ್ಪೇರು. ಅಂಚನೆ ಬಂಧುಲೆ, ಉಂಬೇರು ಶಾಂತ ಪನ್ಪುನಾರೆನು ಮದಿಮೆ ಆದು ಮುಕ್ಲೆಗೆ ಒಂಜಿ ಆಣು ಅಂಚನೆ 2 ಪೊಣ್ಣು ಜೋಕುಲು ಉಲ್ಲೇರು. ಇಂದು ಬಂಧುಲೆ, ಕೋಟ ಶ್ರೀನಿವಾಸ ಪೂಜಾರುಲೆನ ಕತೆ. ಅಂಚನೆ ಬಂಧುಲೆ, ವಿಡಿಯೋನು ಆಯ್ನಾತು ಜನಕ್ಕೆ ಶೇರ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ. ಬಂಧುಲೆ, ಪೂಜಾರ್ಲೆನ ಬಗ್ಗೆ ನಿಕ್ಲೆನ ಅಭಿಪ್ರಾಯನು ಕಮೆಂಟ್ ಮಲ್ಪುಲೆ. ಅಂಚನೆ ಚಾನಲ್ನು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಂಧುಲೆ, ಧನ್ಯವಾದ.